ಗೌರಮ್ಮ ಇತ್ತ ಸೆಲೆಬ್ರೇಷನ್ ಹಾಯ್ ಹಲೋ ವೆಲ್ಕಮ್ ಟು ದೀಪು ಲೈಫ್ ಸ್ಟೈಲ್. ಬುಕ್ಕ ಮಾತೆರ್ಲ ಎಂಚಲ್ಲಾರು ಎನ್ನ ಲಾಗ್ ಇಜ್ಜಂದೆ ನಾಲ ಎಂದಿನ ಅಂಡ್ ದಾನೆ ಪಂಡ ಒಂಜಿಕೆ ಐನ ಖುಷಿತೇ ಉಳ್ಳೆನಲ್ಲ ಅಂಚ ಒಂಜಿಕೆ ಆಯದ್ದು ಸೆಲೆಬ್ರೇಷನ್ ಮಲ್ಪುನ ವಿಡಿಯೋ ಬುಕ್ಕ ಸ್ಟಾರ್ಟ್ ಮಲ್ಪೋಗ ಅಂದು ಇತ್ನೆಟ್ಟ ವ್ಲಾಗ್ ಮಂತಿಜಿ. ಒಂಜಿಕೆ ಸೆಲೆಬ್ರೇಷನ್ ಮನ್ಪೊಡಂಡ ಅಣ್ಣನ ಅಕ್ಲು ಬತ್ತಾವಡೆ ಅಕ್ಲು ಸಂಡೆ ಮಾತ್ರ ಬರ್ಪುನೆ ಅಂಚ ಸಂಡೆ ಲಾಗ್ ಮಂತೊಂದುಲ್ಲೇನಿ ಕೈನಿ ಮದಿಮೆಗ್ಲ ಪಾರುಂಡು ಮದಿಮೆಗ್ ಒಂಜಿ 16 ಗಂಟೆನ ಪೋಪುನೆ ಬುಕ್ಕ ಒಂಜಿಕೆ ಸೆಲೆಬ್ರೇಷನ್ ಕತ್ತಲೆ ಮಲ್ಪೊಡೊಂದುಲ್ಲ. ಇತ್ತೆ ನಮ್ಮ ಮದಿಮೆಗ್ ಪಿದಾಡರ ಪೂರ ರೆಡಿ ಮಲ್ಪೋಗ. ಯಾನಿನಿ ಮದಿಮೆಗ್ ಸಾರಿ ಸುತ್ತೊಡೊಂದುಲ್ಲೆ ಫಸ್ಟ್ ಟೈಮ್ ದಲತ್ತೆ ಸಾರಿ ಸುತ್ತನೆ ಸುಮಾರು ಸಲ ಸುತ್ತದೆ ಅಂಚೈತೆ ಸೀರೆ ಪೂರ ನೆರಿಗೆ ಪೂರ ಪತ್ದೀಕ ಬುಕ್ಕ ಸುತ್ತೆರ ಸುಲಭ. ಯಾನಿನಿ ಸುತ್ತನ ಸಾರಿ ಸೆರಗ ಪತ್ತದನ್ನು ನಾನು ಪಿದಾರ್ತಿ ಗೈಸ್ ಎಂಕ್ಲೆನ ಪಿದಾರ್ದಾನ್ ನನ್ನ ಪೋಪುಣೆ ಅಮ್ಮಲ ರೆಡಿ ಆಯಿರು ಯಾನು ಅಮ್ಮ ಅಣ್ಣೆ ಗಂಟೆ ಪದ್ರಾಡಂಡು ಮನಸ್ಸು ಗನ ಪೋಪುನೆನ ಎನ್ನನ್ನೆ ಶೂ ಪಾಡೋದು ಪೂರ ರೆಡಿ ಆಂದುಲ್ಲೆ ಸ್ಕೂಟಿ ಪೋಪುನೆ ಗೌರಮ್ಮ ಯಾನು ಫಸ್ಟ್ ಟೈಮ್ ಸಾರಿ ಸುತ್ತದು ಸ್ಕೂಟಿ ಪೋಪುನೆ ಒಂಜಿ ಸೈಡ್ ಕುಳ್ಳ ಇದನ್ನಟ ಪೋದೆ ಇಪ್ಪನೆ ಅಮ್ಮ ಬೀಡಿ ಕೊರಿಯರ ಕತ್ತ ಒಂದುಲ್ಲೇರು ಬೀಡಿ ಕೊರದು ಬುಕ್ಕ ಪೋಪುನೆ. A few minutes later. ಗೈಸ್ ಎಂಕ್ಲ ಮದಿಮೆದಾಡೆ ಪೋದು ಬತ್ತಾಂಡು ಅಲ್ಪ ವೀಡಿಯೋ ಮಲ್ಪ ರಾತಿಜಿ ದಾನೆ ಪಂಡ ಎಂಕ್ಲ ಪೋನಗಾನೆ ಪದ್ರಾಡರೆ ಕರಿತೀನಿ ಸೀದಾ ಪೋಯಿನೆ ಕವರ್ ಕೊಯ್ರನೆ ವನಸ್ಸಿಗೆ ಪೋಯಿನೆ ಅಂಚ ವನಸ ಸೀದಾ ಇಂಚಿಗೆ ಬತ್ತ ಅಂಚ ಅದು ವೀಡಿಯೋ ಮಲ್ಪ ರಾತಿಜಿ. ನನ್ನ ಈ ಲಾಗ್ನು ಯಾನು ಕತ್ತಲೆಗೆ ಕಂಟಿನ್ಯೂ ಮಲ್ಪೆ ಒಂಜಿಕೆ ಸೆಲೆಬ್ರೇಷನ್ ಉಂಡತ ಕತ್ತಲೆಗೆ ಅಪ್ಪಗ ಕಂಟಿನ್ಯೂ ಮಲ್ಪೆ ಮುಟ್ಟ ಬಾಯ್. ಹಾಯ್ ಗಾಯ್ಸ್ ಯಾಕರ್ದ ಲಾಗುನು ಯಾನು ಇತ್ತೆ ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಇತ್ತೆ ಒಂಜಿಕೆ ಸೆಲೆಬ್ರೇಷನ್ ಮಸ್ತ್ ಖುಷಿ ಆವೊಂದುಂಡು ಎಂಕ್ ಒಂಜಿಕೆ ಫ್ಯಾಮಿಲಿ ತಿಕ್ಕನ ಎಂಕ್ ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಪುಲೆ ನನಲ ಎಡ್ಡೆ ವಿಡಿಯೋ ಪಾಡೊಂದಿಪ್ಪೆ ಇತ್ತೆ ಸೆಲೆಬ್ರೇಷನ್ ಸೆಲೆಬ್ರೇಷನ್ ಮಲ್ಪುಗ ಎಂಕ್ ಸಪೋರ್ಟ್ ಮಂತನ ಮಾತಕ್ಲೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಪುಲೆ ಇತ್ತೆ ಸೆಲೆಬ್ರೇಷನ್ ಮಲ್ಪುಗ ಎಂಕ್ ಸಪೋರ್ಟ್ ಮಲ್ತುನ ಎನ್ನ ಪ್ರೀತಿದ ಅಮ್ಮನಕ್ಲು ಅಪ್ಪನಕ್ಲು ಅಣ್ಣನಕ್ಲು ಮೆಗ್ಗೆನಕ್ಲು ಅಕ್ಕನಕ್ಲೆಗ್ ತಂಗಿನಕ್ಲೆ ಪೂರಾಕ್ಲೆಗ್ಲ ಥ್ಯಾಂಕ್ಸ್ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಎಂಕ್ ಮಸ್ತ್ ಖುಷಿ ಆವೊಂದುಂಡು ಒಂಜೊಂಜಿ ಸಬ್ಸ್ಕ್ರೈಬ್ ಆನಗಲೆ ಅನ್ನು ಮಸ್ತ್ ಖುಷಿ ಮಲ್ಪೆ ಅಂಚನೆ ಅನ್ನ ಒಂಜೊಂಜಿ ಸಬ್ಸ್ಕ್ರೈಬ್ ಜಾಸ್ತಿ ಆನಾಗ ಅಮ್ಮಡ ಪನರುಂಡು ಅಂಚನೆ ಅಮ್ಮ ಎನ್ನಡ ಪನರುಂಡು ಅದು ಮಸ್ತ್ ಖುಷಿ ಆವೊಂದುಂಡು. ಕಂಗ್ರಾಚುಲೇಷನ್
ಗಿಟಾರ್ ಮೂರೊಂದುಲ್ಲಾಲು ಯಾರದ್ರಾಗಿಂದ ಮೂರುಂಡು ಗಿಟ್ಟವಲ್ಲ ಹಿಂದೆ ಗಿಟ್ಟಬಲೆ ಗಿಟ್ಟಬಲೆ ಒಂದು ಯಾರನ್ನ ಅಂತ ಮುರಿಯ ಅಮ್ಮ ಅಪ್ಪ ಅಮ್ಮ ಅಪ್ಪಳ ಅಮ್ಮಳ ಒಟ್ಟಿಗೆ ತಿಂತಾರೆ ಎಂತೆ ಬಾಚನ್ ಅಪ್ಪ ಅಮ್ಮ ಹೇಳೋದು ನನಗೆ ಓಡ ಪೂರಾ ಕೇಕ್ ತಿನ್ನೋದಿಲ್ಲ ಇದು ಕೇಕ್ ಬಯ್ಯಾಗು 5 ಗಂಟೆ పొద్దుకొంతనే అలా సరి అన్నల ఇడబా ఏనద బుక ఇంక ಒಂಜಿಕೆ ಸಬ್ಸ್ಕ್ರೈಬ್ ಲ ಅಂಡ್ ಬುಕ 4000 ವಾಚ್ ಟೈಮ್ ಲ ಕಂಪ್ಲೀಟ್ ಅಂಡ್ ಮಸ್ತ್ ಖುಷಿ ಆಪುಂಡು ಇಂಕ ಯೂಟ್ಯೂಬ್ ದ ಬಗ್ಗೆ ದಾಲ ಗೊತ್ತುಜಿ ಮಾತ ಸಿರಿ ಅನ್ನೇನೆ ಇಂಕ ಕಲ್ಪಾದ ಕೊರ್ಪುನು ಪೂರ ಆಯನೆ ಮಂತ್ ಕೊರ್ಪುನೆ ಯೂಟ್ಯೂಬ್ ಚಾನಲ್ ಮಂತ್ ಕೊರ್ಪುನೇನೆ ಆಯೆ ಯಾನೇನೆ ನಪ್ಪ ಸಪೋರ್ಟ್ ಮಲ್ಪೇರ ಅದಕ್ಕೆ ಇಂಚ ಪೂರ ಗೊತ್ತಿಜ್ಜಿ ಆಂಡಲ ಅಪ್ಪ ಎಂಕ ಸಪೋರ್ಟ್ ಮಲ್ಪೇರ ಮಸ್ತ್ ಖುಷಿ ಆಪುಂಡು ಅಪ್ಪಡ ಕೇಳ್ಕ ಒಂಜಿಕೆ ಸಬ್ಸ್ಕ್ರೈಬ್ ಆಯೆ ನಂಗೆ ದಾಟ ಮಾಡ್ತೀನಿ ಅಪ್ಪ ಖುಷಿ ಆಪುಂಡು ಖುಷಿ ಆಪುನು ಅಮ್ಮ ಇರೆ ಖುಷಿ ಆಪುಂಡ ಖುಷಿ ಆಪುಂಡ ಬುಕ ಖುಷಿ ಇಂಚನೆ ನನಲ 1000 ಮಸ್ತ್ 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 ಆಡಂದು ನಿಗ್ಲೆದ ಕೇನಂಪೆ ಪ್ಲೀಸ್ ಸಪೋರ್ಟ್ ಮಲ್ಪಲೆ ಎಂಕ ಸರಿ ಇತ್ತೆ ನಮ್ಮ ಕೇಕ್ ಫ್ರಿಡ್ಜ್ ಇರ್ದಿತ್ತು ವನಸ್ ಮಲ್ಪು ಕರೆಕ್ಟ್ ಗೈಸ್ ಇತ್ತೆ ರಡ್ ವನಸ್ ಮಲ್ಪು ಗೈನಿ ಸ್ಪೆಷಲ್ ದಾಲೆಜ್ಜಿ ವನಸಗ ಆಯ್ತಪ್ಪ ಸ್ಪೆಷಲ್ ಪಂಡ ಉಂಡು ಎಟ್ಟಿ ಕಜಿಪುಂಡು ಮಂತದೇರು ಬೊಕ್ಕ ಮಾಮೂಲಿ ಕೋಂದ ಕಜಿಪ್ಪೆ ಅತ್ತಿ ರಡ್ ಉಣ್ಕೈತೆ ಅಂತ ಬಲ ಎಂಕ್ಲೆನ ಎಲ್ಲ ಫ್ಯಾಮಿಲಿ ಇತ್ತು ಜನ ಉಲ್ಲ ಲೆಪ್ಪ ಆಕಲ ಬರೋಂದಿ ಪೇರು ಎಂಕ್ಲೆ ಲೆಪ್ಪ ಅಕ್ಲು ಬರೋಂದೇ ಪೇರು ಆತ್ ಮೋಕೆ ಎಂಗ್ಲೆಡ ಬೊಕ ಈ ಅಣ್ಣೆಲ್ಲ ಬರೋಂದೇ ಪೇ ಲಾಸ್ಟ್ ಗೆ ಕಿನ್ನಿದಿತ್ತು ಸೈತು ನಾಯತ ನಾಗಿನಿ ಹಿಮಾಲಯ ಗೈಸ್ ಎಂಕ್ ಮಸ್ತ್ ಖುಷಿ ಆಗ್ತಂಡು ಒಂಜಿಕೆ ಆಯ್ನ ಏತ್ ಸಲ ಪಂಡಲ ಯಾವಂದು ಎಂಕ ಆತು ಖುಷಿ ಆಗ್ತಂಡು ಅಂಚ ಕುಡ ಪನೊಂದುಲ್ಲೆ ಒಂಜಿಕೆ ಅಂದ ಖುಷಿ ಅನ್ನಂದು ಯಾನು ಒಂಜಿಕೆ ಎಂಕ್ ಈತ್ ಬೇಗ ಆಪುನುಂದು ಎನ್ನಿದೆ ಇಜ್ಜಂದು ಯಾನು ಸ್ಟಾರ್ಟಿಂಗ್ ಶುರು ಮಲ್ಪುನಾಗೆ ನಿದಿತ್ತೆ ಎಂಕ್ ಒಂಜಿ ವರ್ಷ ಮಿನಿ ಬೋಡ ಒಂಜಿಕೆ ಆಯರ ಅಂದು ಅಂಡ ಒಂದು ಬೇಗನೆ ಒಂಜಿಕೆ ಅಂಡು ಎನ್ನ ಲೆಕ್ಕಡ್ ಬೇಗನೆ ಅಂಡು ಅಂಚ ಮಸ್ತ್ ಖುಷಿ ಆಪುನು ಅಂಚನೆ ಈ ಲಾಗ್ ಎಂಡ್ ಮಂತೊಂದುಲ್ಲೆ 2023 ಮುಗಿದು 2024 ಬರೋದುಂಡು ನಿಕ್ಲೆನ ಮಾತೇರ್ನ ಕನಸುಲ ನನಸಾವಡು ದಾದ ಪೂರ ಪ್ಲಾನಿಂಗ್ ಉಂಡು ಪೂರ ಸಕ್ಸಸ್ ಆವಡು ಮಾತೆರೆಗ್ಲ ಎಡ್ಡೆ ಆವಡೊಂದು ಕೇನನ್ವೆ ಎನ್ನ ಇನ್ನಿತ ಲಾಗ್ ಇಷ್ಟ ಆದಿತ್ತಂದ ಲೈಕ್ ಶೇರ್ ಕಮೆಂಟ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ ಇಂಚನೆ ಸಪೋರ್ಟ್ ಮಂತೊಂದಿಪ್ಲೆ ನನಾತ್ ಸಪೋರ್ಟ್ ಮಲ್ಪುಲೆ ನನೊಂಜಿ ಲಾಗ್ ತಿಕ್ಕುವೆ ಅಡೆ ಮುಟ್ಟ ಟಾಟಾ ಬೈ ಬೈ ಗುಡ್ ನೈಟ್ ಟೇಕ್ ಕೇರ್.